ನಮಸ್ತೆ ನಮಸ್ಕಾರ. ವಿದೇಶದಲ್ಲಿ ನಡೆಯುವಂತಹ ವಿಶೇಷ ಕಾರ್ಯಕ್ರಮಗಳನ್ನು ಹೊತ್ತು ತರುವ ಗಲ್ಫ್ ರೌಂಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ನಾನು ನಿಮ್ಮೆಲ್ಲರ ಪ್ರೀತಿ. ಇವತ್ತಿನ ಗಲ್ಫ್ ರೌಂಡ್ ಕಾರ್ಯಕ್ರಮದಲ್ಲಿ ನೀವು ನೋಡ್ತಾ ಇದ್ದೀರಾ ಬಿಲವರ್ಸ್ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಪಾರ್ಟ್ 2. ಪ್ರಭಾಕರ್ ಡಿ ಸುವರ್ಣ ಅವರ ಸಾರಥ್ಯದಲ್ಲಿ ಮತ್ತು ವಿಜಯ್ ಕುಮಾರ್ ಶೆಟ್ಟಿ ಅವರ ಕತೆ ಹಾಗೂ ಜಿಲ್ಲಾ ಪ್ರಶಸ್ತಿ ವಿಜೇತ ಕುಳ್ಳೈಲ್ ಮಾಧವ್ ಭಂಡಾರಿ ಅವರ ರಚನೆಯಲ್ಲಿ ಮೂಡಿ ಬಂದಂತಹ ಕಾರ್ಣಿಕದ ಮಂತ್ರದೇವತೆ ಯಕ್ಷಗಾನ ಕಥಾ ಪ್ರಸಂಗವನ್ನು ನೋಡಿಕೊಂಡು ಬನ್ನಿ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಅಂಬುರುಹದಳಲಿಯೇ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯುಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿಯೇ ಅಂಬುನಿಧಿಯಾತ್ಮದಿಗೆ ಕೈ ಮುಗಿದು ಅಂಬುಜಾಸನ ಬಾಣಿಯರ ಪಾದಾಂಬುಜಗೆ ಪೊಡಮಡುತ್ತ ವರಳಿದಲಿ ಕಥಾಮೃತವ ಹರತಾಯಿರಲು ಪಾರ್ವತಿ ಸಹಿತ ರುಂದಿನ ಪಾರ್ವತಿ ಹರತಾಯಿರಲು ಪಾರ್ವತಿ ಸಹಿತ ರುಂದಿನ ಕರಿವದನ ಕಲ್ದಾದಿ ತಲಯಿರೆ ನೆರವಿನೊಡನೆ ಪಾರ್ವತಿ ಸ್ವಾಮಿ ಪುಟ್ಟದ ಮೂಲಗೂ ಏರುತ್ತ ಮೇರಿ ಆಯರ ಆ ಶಕ್ತಿನ ಸಿರಿ ಪೊಂದುಲೆತ್ತಿರಿಗೆ ಎರ್ಕೆಲು ಬಂಜಿನು ತುಂಬುದು ಆ ಬಂಜಿನು ಪುಂಟು ಪುಂಟುದು ಕೆಂಪು ನೆತ್ತೆರನು ಬೊದ್ದು ಮಲ್ತದು ತನ್ನ ಕರ್ಲ ಕುಡಿತ ಬಡವಗು ಏರು ಪದ್ಮಯಲ ಅಲ್ಲಿನ ಅಪ್ಪೇ ಬಂದು ಸುಗಿತಿರಿಗೆ ಆ ನಾನು ಮಗೆ ಪೊಲೆ ಎಂದು ಮೋಕಡಲು ಪುನಃ ತಂಗಡಿ ಪಲಿಂದು ಬಂಡೆರಿಗೆ ಕರ್ಲ ಪುಲ್ಲೆ ಆದ ಬೈದಿನ ಅಲೆನು ಮಗಳೊಂದು ಬಾಮಿಯರಿಗೆ ಮಾಮಿ ಮರ್ಮಲೊಂದು ಲೆಪ್ಪುಗ ದಿಕ್ಕುನ ಸಂತ್ಯಸಿ ಈ ಮೂಜಿ ಮೂರ್ತಿಯನ್ನು ಉಂಡು ಮಲ್ದಿನ ಮಲ್ಲಪ್ಪನೇ ಸತ್ಯ. ಪಾರ್ವತಿ ಅಂಚಿತ್ಯ ಮಲ್ಲಪ್ಪನ ಉಡಲ ಹೊಸರಾದ ಉಪ್ಪುನ ಎಂಕ್ಲೆಗೆ ಕುಲ್ಲೆರೆ ಮೂಜಿ ನಿಲೆ ಏರಿಯರೆ ಮೂಜಿ ಪಟ್ಟ ಬೆಣಿಯರೆ ಮೂಜಿ ಕಸುಬು ಕೊರಿನ ಕಸುಬುಗುನು ಭಕ್ತಿದ ಪಣಿಯಾರ ಬಂದು ಗೋತೊಂಡೆ ಸಿರಿಶಕ್ತಿಯ ದಿನನು ಒತ್ತುಡು ಕುಲ್ಲಾದು ಮರಿನು ಪದ್ದೆಯ ಮಲ್ತೆ ಗಂಗೆನ ಸಂಪುಡು ಚಂದ್ರನ ನಿರಲಡು ಈ ಬೊಳ್ಳಿ ಪರ್ವತದ ಉಲಯದ ಅಂಗನಡ್ದು ಪಿದಯದ ಅಂಗನ ಮುಟ್ಟ ಘನದೈವಲನು ಕಾಪುಗುದಿಯೇ ಕಾಪುಗುದೀತ ಕಾತೊಂದು ಬರ್ಪುನ ಈ ಬೊಳ್ಳಿಗಿರಿಕು ಎನ್ನ ಕೈಪತ್ತಿನ ಈ ಮಹಾಮೇರು ಶಕ್ತಿಯಿಂದ ಬಂಡೆ ಮಹಾಮೇರು ಶಕ್ತಿಯಿಂದ ಬಂಡೆ. ಸ್ವಾಮಿ ಇರು ಲೋಕನೇ ಮಾನವನಾರು
ಬೆರ್ಮ ಸೃಷ್ಟಿದ ಉಲಮರ್ಗಿಲ್ಗು ಮರಣದ ಕಾವು ಪಾರಾದು ಕುಡೊಂಜಿ ಸೃಷ್ಟಿಗು ಅನುಕೊರ್ಪಿನಾರು ಅಂಚಿನ ಭಗವಂತನೇ ಈ ಪಾರ್ವತಿನ ಮೇಲುಂದು ಪಂಡರು ಈರು ಪಂಡಿನ ಪರಮಸತ್ಯ ಆಂಡಲ ಅವು ಮಾತ್ರ ಎಂಕ್ ಒಗ್ಗುಜಿ ಸ್ವಾಮಿ. ಪಾರ್ವತಿ ನಿಕ್ಕು ಒಗ್ಗುಜಿ ದಾಯ ಪಂದು ತಿಳಿಪವಲ್ಯಾ ಕಾರಣ ಉಂಟು ಸ್ವಾಮಿ. ಎರಗುತ್ತ ಪಾರ್ವತಿ ರಜತೇಶ ಗೆಲ್ದಿಡೋ ಹರ ಕೇಳಿ ಪೃಥ್ವಿಯಳು ಎರಗುತ್ತ ಪಾರ್ವತಿಗೆ ಎರಗುತ್ತ ಪಾರ್ವತಿ ರಜತೇಶ ಗೆಲ್ದಿಡು ಹರ ಕೀಳಿ ಪೃಥ್ವಿಯುಳ್ಯುದೋ ಕರವಿ ನ್ಯಾಯವು ಮಾನಿನಿಯರಿಗಿಂದು ಕರವಿ ನ್ಯಾಯವು ಮಾನಿನಿಯರಿಗುವುದು ಕೊರೆಯುವ ಬಾಳುವೆ ಸರಿಗೆ ಎರಗುತ್ತ ಪಾರ್ವತಿ ರಜದೀಶ ಗೆಲ್ದಳು ಹರ ಕೇಳಿ ಪೃಥ್ವಿಯೊಳಿಯುವುದು ಹರ ಕೇಳಿ ಪೃಥ್ವಿಯೊಳಿಯುವುದು ಎರಗುತ್ತ ಪಾರ್ವತಿ ಸ್ವಾಮಿ ಇರೆ ಕೆಬಿಕ್ ಬೂರಂದಿನ ಇರೆ ದಿಟ್ಟಿಗೆ ತಿಕ್ಕಂದಿನ ಓವಾಂಡಲ ಉಪ್ಪುವೆ ಸ್ವಾಮಿ ಕೈಲಾಸ ಗಿರಿಟು ಕುಲ್ಲುದು ಪೊನ್ನ ಸಂತೆಸಿನು ಕೊಡಿ ತಿಕ್ಕಂದಿ ಎತ್ತರಗು ದೆರ್ತರು ಆಂಡ ಈ ಭೂಮಿನು ವರ ಸರಿ ತೂಲೆಗೆ ಆಣ ಚರ್ಬಿದ ಮಣ್ಣುಡು ತನ್ನ ಮೀಸೆದ ಕೊಡಿನ ಮಿತ್ತು ಮಲ್ತೊಂದು ಪೊನ್ನ ಸಂತೆಸಿದ ನಿಲೆ ತಪ್ಪಾದು ಪಿಲೆದೀಪಿನ ಆ ಬೇಲೆ ನೀರು ತೂಲೆ ಸ್ವಾಮಿ ತಡ್ಯ ಕಳರ್ತದು ಪೋಯಲ್ಡ ಆಲು ಮೈಲೆ ಅಪಲು ಪಂಡದು ಪಂಡೇರು ಮೆಯ್ನುರ್ತು ನಡತೊಲ್ಡ ತಮೇರಿ ಮೀರಿ ಪೊನ್ನು ಪುನಿದಾಂತಿ ಕಂಡ ಪಂದು ಕೂಂಗಿ ಕಟ್ಟುವೆರು ಅಪಗಾಂಡ ನಿಕ್ಲೆನ ಪುಂಡಿಡುಪ್ಪುನ ಆ ಮಣ್ಣಡು ಪೊನ್ನಗು ತಿಕ್ಕುನ ಬಿಲೆ ಆತೆನ ಸ್ವಾಮಿ ಅಲೆಗು ಬೊಲ್ಕಿರಿದ ತೆಲಿಕೆ ಇಜ್ಜಿ ಕಡೆ ಕಣ್ಣುಡು ಕೊಡಿ ದುಃಖ ದೆಪ್ಪುನವೇ ಅಲೆ ಬದುಕಿಗೆ ಸಿಂಗಾರ ಆತ ಮಾತ್ರ ಅತ್ತು ಸ್ವಾಮಿ ಸತ್ಯ ಧರ್ಮಗು ಗಂಡಾಂತರ ಮೋಸ ಕಲು ದಗೆ ವಂಚನೆ ನನಮಿತ್ತಿಗೂ ಈ ಭೂಮಿಡು ಒಂದು ಮಾತ ನಡಪೆರೆ ಬಲ್ಲಿ ಪೊನ್ನ ಜನ್ಮಗು ಸೇಜ ತಿಕ್ಕೊಡೆ ನಡಪುನ ಅಂತಟಗು ಕೊಲ್ಲಿದೀದು ಉರಿಬೇನೆ ದಿಂಜಿ ಬದುಕುಗು ತನು ಕೊರ್ಪಿ ಒಸರು ನಮಾವಡು ಐಕು ಇರ್ನ ಅನುಬೋಡು ಸ್ವಾಮಿ. ಪಾರ್ವತಿ ಹಾ ಪೊನ್ನ ಬದುಕದ ಗುಟ್ಟುನು ಭೂಮಿ ವರ್ಮಲ ತೆರಿಪವಡು ಅಂತೆಯೇ ಭೂಮಿಡು ನಡಪುನ ಅಂತರಟಗು ಅಂತ್ಯಕರಡು ಪಣಪಿನ ನಿನ್ನ ಅಂಗಲಾಪು ಸತ್ಯನೇ ಸರಿ. ಹಾ ಆಂಡ ದಾಯ ಸ್ವಾಮಿ ಆಂಡ ಕಾಜಿದೀದು ಸೀರೆದ ನೆರೆಯಾಡವನ ಬಜಿ ಒಂಜಿ ಪೊನ್ನಾದೆ ಆಲು ಒರಿಯೇ ಬಲ್ಲಿ ತಂಕದರ್ಪುದ ಸುರ್ಪುನು ಮಾಯಕದ ಕಲಟು ತೋಜವುನ ಬಿಂಕದ ಪೊನ್ನು ಆಲಾವಡು ಭೂಮಿದ ಜನಮಾನಿ ಮಂದೆಲು ತಗ್ಗುಲ್ಲ ನಿಲೆಟು ಉಂತುದು ಅಲೆ ಶಕ್ತಿಗು ಸೊಲ್ಮೆ ಸಂದಾಯಿತ ಮಲ್ಪುಲೆ ಕಾವಡು ಸ್ವಾಮಿ ನಂಬಿನಕ್ಲೆಗು ಇಂಬು ಕೊರ್ದು ಪತ್ತು ಇತ್ತಿನಲ್ಪ ಮುತ್ತು ದೊರಿಪಾದು ಮಲ್ಲ ದೇವತೆ ಅಲೆನು ಮಲ್ತದು ಪೊನ್ನ ಬಿಲೆನು ಎರ್ಕವಡು ಸ್ವಾಮಿ ಉಂದುವೇ ಎನ್ನ ಆಸೆ. ಪಾರ್ವತಿ ಮನದಿಯೋಜಿಸಿ ಚಂದ್ರಮೌಳಿಯೂ
ಮನದಿಯೋಚಿಸಿ ಚಂದ್ರಮೌಳಿಯೋ ಜನರು ಭ್ರಾಂತಿಯ ತಾಳಿ ಭೇದವಾಗಿ ಒಂದು ಸತ್ಯ ನೆನೆಸಿ ಕೆಡುತಿ ಹರೈಸೆ ಸತ್ಯವ ಅರಸ ಬೀಕಿನುತ ಜನರು ಭ್ರಾಂತಿಯ ತಾಳಿ ಭೇದವ ನೆನೆಸಿ ಕೆಡುತಿ ಹರೈಸೆ ಸತ್ಯವ ಅರಸ ಬೀಕಿನುತ ಮನದಿಯೋಚಿಸಿ ಚಂದ್ರಮೌಳಿಯೋ ಪಾರ್ವತಿ ಸ್ವಾಮಿ. ಮಾನಿಗಳು ಮಂಡ್ಯನ ತುಂಬಿನ ಸಂಕಮಾರಿ ಬೊಲ್ಪುದ ಬಸರನ್ನು ಕುಡೊಂಜು ಕೋಡಿಗೆ ನಡೊಂದು ಪೋಯಿನ ಕಥೆಯನ್ನು ನಿನ್ನ ಭೂಮಿಡು ಪೊನ್ನ ಸತ್ಯ ನೆಗಪೊಡಿ ಹಾ ಐಕ್ಯ ಸಾಧಿ ಒಂಜ ಪಾರ್ವತಿ ದಾದಿ ಅವು ನಿನ್ನರ್ದೇ ಈ ಕೈಲಾಸವರದು ಶುರುವಾಗುವುದು ಈ ಪರಮೇಶ್ವರನ ಮೂಲ ಶಕ್ತಿಯಾಯಿನ ನಿನ್ನ ಒಂಜಿ ರೂಪ ನಿನ್ನ ಒಂಜಿ ಅಂಶ ಈ ಭೂಮಿಗೆ ದೇವತನ ಊರಟ್ಟು ಜಪ್ಪೋಡು ಪಾರ್ವತಿ ದೇವತನ ಊರಟ್ಟು ಜಪ್ಪೋಡು ಸ್ವಾಮಿ. ಆ ಇರ್ ದಾದ ಪನ್ಪರ್ ಅಂದು ಪಾರ್ವತಿ ಹಾ ಒಂದು ಕಾಲದ ಮಹಿಮೆ ಕಾಲನು ವೈಪಡ ಇಂದ ಕಣ್ಣು ಮುಚ್ಚಿದು ಓಂ ನಮಃ ಶಿವಾಯ ಪಂಪಿನ ಮಂತ್ರನು ಸುಗಿಪುಲ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ. ಪರಶುವನ ದಯೆಯಿಂದ ಪಾರ್ವತಿ ಪರಮ ಮಂತ್ರವ ಜಪಿಸಲು ಧರೆ ಭರದಿ ಕಂಪಿಸಲಂದು ದೈವವು ಇಳೆಯ ಕಾಣುತ್ತಲಿ
ಕಾರ್ಣಿಕದ ಮಂತ್ರ ದೇವತೆ ಯಕ್ಷಗಾನ ಕಥಾ ಪ್ರಸಂಗದಲ್ಲಿ ಒಂದು ಸ್ಮಾಲ್ ಬ್ರೇಕ್. ವಿರಾಮದ ನಂತರ ಗರ್ಲ್ ಫ್ರೆಂಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಮನೆಯೊಳಗೆ ಬಲು ಸತ್ಯ ಧರ್ಮವು ಪೊರೆವ ದೇವ ಮಂತ್ರ ದೇವತೆ ಹರದೊಳ ಆರ್ಭಟಿಸಿ ನಿಲ್ದಳು ತರಿದು ಮುಂದೆ ಕೈಲಾಸದ ಪಾರ್ವತೀ ದೇವಿನ ಅಂಶನು ಮತ್ತೊಂದು ಕಡಲವರಿದ್ದ ಕುಡಲಿರಾಮನ ನಾಡಿಗೆ ಎತ್ತೆ ಪಾದ ಭೂಮಿಡಿ ತುಂಡಲ ಎನ್ನ ತರೆ ಆಕಾಶಗೂ ಕೊಲ್ತೊಂದುಂಡು ಆಂಡಲ ಈ ಉರಿದೃಷ್ಟಿಗೆ ಭೂಮಿಗೆ ದೀರಗ ಕಡಲ ಕರೆತ್ತ ಪನಿ ದಿಂಜಿ ಗಾಳಿಗೆ ಅಲಂಕೊಂದು ಪುರ ತುಳುನಾಡದ ಮಣ್ಣು ಪಜ್ಜಿ ಮೂರಿ ಈ ಮಂತ್ರ ದೇವತೆರ ಮೂಕುಗೂ ಸೋಂಕೊಂದುಂಡು ಮಲ್ಲೆಜ್ಜಿ ಧರ್ಮ ರಕ್ಷಣೆಗೆ ಬೈದಿನ ಯಾನು ಒಂಜಂಜೇ ಪಜ್ಜನು ಜೀವಂದು ಜೀವಂದು ಪೋಪೆ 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 ಗರ್ಭಭೂಮಿಡಿ ಧರ್ಮ ಪರಿಶೋಧನೆಗೆ ಜಗತ್ತಿಗೆ ಕಣ್ಣಾಯಿಂಚಿ ರುದ್ರದೇವರು ತನ್ನ ಮುಂಡದ ಉರಿ ಕನ್ನಡು ಎನ್ನ ಬೇಲೆ ಎಂಚಾಂದು ತುಯ್ಯರೆಯಾವು ಆ ಬೇಲೆನು ಪರಿಶುದ್ಧ ಮಲ್ಪಡಾಂಡ ಯಾನು ನೆಲನು ಉಂತುನ ಜಾಗ ಓವು ಬಂದು ತೂವಡು ಸಾಧಿದ ತರಕ್ಕೆ ಕಣ್ಣು ದೀವಂದು ದುಪ್ಪು ಪೋಪೆ ತೂಕ ನಡೆಯಳ ಕುಂಟಲ ತಂದ್ರೆಯೋ ನಡೆದು ಮುಂದೆ ನೆಲೆವುಂದರೆ ಥಿಕಾಣಿ ನಾಡೊಂದು ದುಂಬು ದುಂಬು ಪೋನಗ ಕುಂಟಾಲ ಜಂತ್ರಿ ಬರ್ಪಿನ ಮಹಾಮಲ್ಲ ಮಂತ್ರವಾದಿಗೆ ಎನ್ನ ನಡೆ ತೆರಿಂಡು ಎನ್ನ ನಡೆತ ಬಲನು ತೆರಿನ ಆ ಮಂತ್ರವಾದಿ ತನ್ನ ಮಂತ್ರಡು ಎನನು ಒಲಿಸಾದು ತಾನು ನಂಬಿನ ಗುಬ್ಬಿದೇವರನ ದತ್ತವಾಗೋಡು ಎನನು ಸ್ಥಾಪನೆ ಮಲ್ತೆ ಬೇರು ನೀರು ಜಪ ತಪ ಹೋಮ ನೇಮ ಮಲ್ತೊಂದು ಎಂಕ್ ನಿತ್ಯಡು ಪೂಜನು ಕೊರ್ದು ನಮ್ಮದ್ದು ಬತ್ತೆ ನಂಬಿನಾಯಗೆ ಇಂಬು ಕೊರಿಯೆ ನನ ಅಂದುವೆ ನಿಲನೆ ಗಟ್ಟಿ ಮಲ್ತದು ಎನ್ನ ಉಗ್ರ ರೂಪನು ಬುಡ್ದು ಶಾಂತ ರೂಪಡು ದುಂಬು ಪೋಪೆ ತೂಕ ಬಂಡಳ ಸಿರಿ ಮಂತ್ರ ದೇವತೆಗೆ ಚಂದ್ರಧರನ ರಾಣಿಯು
ಮುಂದೆ ನಡೆದಳು ಮಂದಗಾಮಿನಿ ಮುಂದೆ ನಡೆದಳು ಮಂದಗಾಮಿನಿ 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 ಇಂದಿರಾಕ್ಷಿ ಇಂದಿರಾಕ್ಷಿಗೆ ಮುಂದೆ ನಡೆದಳು ಮಂದಗಾಮಿನಿ ಇಂದಿರಾಕ್ಷಿಗೆ ಬಂದಳ ಸಿರಿ ಮಂತ್ರ ದೇವತೆ ಚಂದ್ರಧರನ ರಾಣಿಯೋ ಚಂದ್ರಧರನ ರಾಣಿಯೋ ಮುಂದೆ ನಡೆದಳು ಮಂದಗಾಮಿನಿ ಮಂದಗಾಮಿನಿ ಇಂದಿರಾಕ್ಷಿ ಇಂದಿರಾಕ್ಷಿ ಬಂದಳ ಪೇರಕಡಲ ನಡುತ್ತ ನಾಲ್ಕೈತ ನಾರಾಯಣ ದೇವರನ ತರೆತ ತೆರಿಯನೇ ಆದಿಮೂಲದ ಕಾರಣಿಕದ ಆ ಕಡು ಸರ್ಪೆ ಆ ಸರ್ಪೆ ಕಕ್ಕಿನ ಪೋಕಲದ ನಂಜಿನ ದೊಂಡೆಡುದಿ ಒಂದು ಲೋಕಕಾತಿನ ಮಂಜಿಗಟ್ಟದ ಮಂಜುನಾಥನ ಒಳ್ಳಿಗುಡ್ಡೇರ್ದು ಮಂತ್ರದೇವತೆನ ಒರುವಾದ ಜತ್ತೊಂದು ಬತ್ತೆ ಜತ್ತಿನ ಮೂರ್ತಗೆ ಅಲ್ಮದ ಗಾಳಿ ಬೀಜಿಂಡು ಭೂಮಿದ ನಿಲೆತೋಜಿಂಡು ಒಳ್ಳೆಗಟ್ಟದ ದಂಡನಲಿಕೆ ನಲಿಪು ನಂಜಿ ಕಂಟಿಲ್ದಾರೆನ ಮಾಯಂದ ಕಿಟಿ ಎನ್ನ ಕಾಯಗು ಸೇರಿದು ಬುಲ್ಪುದ ಕಡೆ ಕಣ್ಣು ಮೆನುಕಾಂಡು ಜೇನದ ನಡೆ ಎರ್ಕಾಂಡು ಪೊರ್ತುವೈ ಪಂದೆ ನರಮಾನಿ ಮುರ್ಗೊಲೆ ಅಜಾಜನಕೇನುನ ಸಾದಿನ ನಾಡೊಂದು ದುಂಬುಪೋಯೆ ಕುಂಟಾಲ ಜಂತ್ರಿನ ಮಂತ್ರದ ಬಲಕ್ಕೋಲಿಯೇ ಒಲಿದು ಬತ್ತಿನ ದೇವತೆನ ಪೆರಿಬತ್ತಿಡು ಆ ಕುಂಟಾಲ ಜಂತ್ರಿ ನಮ್ಮೊಂದು ಬತ್ತಿ ನಿಚ್ಚಪು ಪೂಜನೆ ಕೊರ್ದು ಎನನು ಭಕ್ತಿಡು ತುಯ್ಯೆ ಆಂಡಲ ಈ ಪರಶುರಾಮ ಸೃಷ್ಟಿದ ಪಂಚವರ್ಣದ ಮಣ್ಣಿಡು ನಾಲಂದ ಲೋಕಡು ನಾಲಗುಂಡ ದೇವೇರು ಮೂಜಂದ ಲೋಕಡು ಮುಜಿತಾನ ಬೂತಲು ಕಲ್ಲುಡು ನಾಗೆ ಕುಂಚುಡು ಸರ್ಪೆ ಗುಂಡುಡು ಬೆಮ್ಮೆರು ಗರಡಿಡು ಬಿರ್ವೇರು ಆಲಡೆಡು ಸಿರಿವಾರು ತಲಟ್ಟು ಅಮೃತಲ ಉಂಡು ಪಾಷಾಣಲ ಉಂಡು ಐಕು ಉದಾರ್ಮೆ ಕಾಂತು ವೈದ್ಯನೇವರಿ ಕಟ್ಟೆ ಮಾರಿನ ಕಾಂತು ಬೈದ್ಯನು ನಿಷ್ಠೆಯುದಲ್ಲಿ ಮಂತ್ರ ಮೂರ್ತಿಯ ಕಟ್ಟೆ ಮಾರಿನ ಕಾಂತು ಬೈದ್ಯನು ನಿಷ್ಠೆಯುದಲ್ಲಿ ಮಂತ್ರ ಮೂರ್ತಿಯ ಇಟ್ಟು ಪೂಜಿಸೆ ಸರ್ವ ಸಂಪದ ಮುಷ್ಟಿಯೊಳಗಾಯ್ತು ಪೂಜಿಸಿ ಸರ್ವ ಸಂಪದ ಮುಷ್ಟಿಯೊಳಗಾಯ್ತು ಕಟ್ಟೆಮಾರತನ ನಡು ಇರುವೈಲು ಸೋಂತಲಾಡಿ ಬರ್ಕೆದ ಗಂಗು ಬಿರುವಿದಿ ನಮಗೆ ಕಾಂತು ವೈದ್ಯೆ ಚಂದಯ್ಯ ಬಲ್ಲಾಳನ ಒಕ್ಕಿಲಿಡು ಇತ್ತೊಂದು ನಾಲೇರು ಕಟ್ಟುದು ಕಂಡಕಲ ಬೆನೊಂದು ನಿಯತ್ತಿಡು ಗೇಣಿ ಕೊರೊಂದಿತ್ತಿನ ಧರ್ಮಾತ್ಮೆ ಪಂಡುದು ಊರಿಡಿಕೆ ಪುಗರ್ತಿನಿ ಕೇಣಿ ನಾಯಿ ಆಂಡ ದಾನೆ ಮಲ್ಪೊಲಿ ಕಲ್ವೆರೆ ಕಾಟೊಡು ಬಚ್ಚಿನ ಕಾಂತು ವೈದ್ಯೆ ಕಲ್ವೇರನು ಪತ್ತುನ ಒಂಜಿ ಜೋರುದ ಭೂತನು ಕನವುಡು ಪಂಡುದು ಕುಂಟಾಲ ಜಂತ್ರ ನಡೆಬರ್ಪೆ ಕಲ್ವೇರ ಸೊರುಕುನು ಪೊಲಿಪೆರೆ ಅಪ್ಪೆ ಮಂತ್ರದೇವತೆನು ಕಡಪೊಡು ಪಂಡುದು ಭಿನ್ನಾಯ ಮಲ್ತೆ ಅಪಗ ಕುಂಟಾಲ ಜಂತ್ರಿ ಮಾಯದ ಶಕ್ತಿನಿ ನಿನ್ನ ಪಿರವು ಕಡಪೊಡು ಡಾಂಡ ಈ ದೇಶ ತಿರ್ಗೋಡು ಭಾಷೆ ಕಲ್ಪೊಡು
ಮಂತ್ರುಡು ಅಲೆನು ಸಿದ್ಧಿ ಮಲ್ಪೊಡು ಪಂಡಿ ಪಾತೆರನು ತರೆಟ್ಟು ತುಂಬೊಂದು ಕಾಂತು ವೈದ್ಯೆ ದೇಶ ತಿರ್ಗಿಯೇ ಭಾಷೆ ಕಲ್ತೆ ಮೂಲ ಮಂತ್ರುಡು ಎನನು ಒಲಿಸಾದು ಕುಂಟಾಲ ಜಂತ್ರಿನ ಚಾವಡಿಡು ಸೆರೆಂಗೊಡ್ಡಾದು ಉಂತುವೆ ತುಂಬಿದಾಪು ಬಚ್ಚಿರ ಬಜ್ಜಿ ಮುಗುಡುಲ್ಲ ತಾರಾಯಿ ಪಿಂಗಾರದ ಪಾಲೆ ಗಂಧದ ಗುಳಿಗೆ ದೊಟ್ಟುಗು ಕೈಯಾರಿ ಜಂತ್ರಿಯನನು ಕೊರ್ನಗ ಬಂಗಾರದ ಕುರಲಾದು ಕಾಂತು ವೈದ್ಯನ ಸೆರಂಗು ಬೂರಿಯೇ ಕಟ್ಟೆಮಾರು ಅರಮನೆತ ಸೋಂತಲಾಡಿ ವರ್ಕೆದ ಕಾಂತು ವೈದ್ಯನ ಬೆರಿಪತ್ತೊಂದು ಪೋಯೆ ಸಾನ ಚಾವಡಿ ಕಟ್ಟಾದು ಭಕ್ತಿಡು ನಮ್ಮೊಂದು ಬತ್ತಿ ನಮ್ಮಿನ ಆಜಿಮೂಜಿ ದಿನೊಟ್ಟೆ ಕಂಡಿನ ಕಲ್ವೇರು ದಿಕ್ಕು ತತ್ತದು ಪೋಯೇರು ಇಂಚಿಡ್ದು ಕಾಂತು ವೈದ್ಯನ ಸೋಂತಲಾಡಿ ಬರಿಕೆ ದಿನೋರ್ತು ದಿನ ಪೇರು ಉರ್ಕಾರಿಲಕ ಉರ್ಕಾರಂಡು ಅರಿ ಬಾರು ಪಣವು ಬಂಗಾರ ದಿನ್ನೊಂದು ಬತ್ತಂಡು ಕಟ್ಟೆ ಮಾಡಿದ ಜನಮಾನಿ ಮಂದೆಲು ಕಾಂತು ವೈದ್ಯನ ಐಸಿರನು ಪುಗರೊಂದುಲ್ಲೇರು ತೂಕ ನನ್ನ ದುಂಬುಗು ದಾದ ಆಪುಣುಂದು ಕಟ್ಟೆ ಮಾರುಗು ದಿಟ್ಟಿದೀದು ಕಾಪುವೆ ಇತ್ತಳಂದಿನ ಕಾಂತು ವೈದ್ಯನು ದೂರ್ತಗಳ್ಳರ ಬಡಿದು ಓಡಿಸಿ ಇತ್ತಳಂದಿನ ಕಾಂತು ವೈದ್ಯನು ದೂರ್ತ ಕಳ್ಳರ ಬಡಿದು ಓಡಿಸಿ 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 ಮತ್ತೆ ಮಾತೆಯ ಪೂಜಿಸಿದನವ ಮತ್ತೆ ಮಾತೆಯ ಪೂಜಿಸಿದನವ ನಿತ್ಯದಂತೆ ಮತ್ತೆ ಮಾತೆ ಪೂಜಿಸಿದವ ನಿತ್ಯದಂತೆ ಇತ್ತಲ್ಲದೆ ಕಾಂತು ವೈದ್ಯನು ದೂರ್ತ ಕಳ್ಳರ ಬಡಿದು ಓಡಿಸಿ ಮತ್ತೆ ಮಾತೆಯ ಪೂಜಿಸಿದನವ ನಿತ್ಯದಂತೆ ಸ್ವಾಮಿ ಅಪ್ಪೆ ಮಂತ್ರದೇವತೆ ಈರೇ ರಕ್ಷಣೆ ಮಲ್ಪುಲಿ ಒಂಜಿ ಕಾಲೋಡು ಈ ಕಾಂತು ಬೈದೆಗ್ ಪುಂಡಿ ಅರಿನು ಬೈಪಾದ ತೆಲಿಪರ್ಪಿನ ಗತಿಲ ಇತ್ತಿಜಿ ಆಂಡ ಎನ್ನ ಉಮೇದಿಗೆ ದಾಲ ಕುಂದೆಲಿ ಬೈದಿಜಿ ಸೊಂದುದು ಪನೀತ್ ಅರಿಪತ್ತುವೆ ಪನ್ನಗ ಊರು ಕಲ್ವೆರೆ ಕಾಟ ನನ್ನ ದಾದ ಮಲ್ಪಡು ಪಂಡದ ಮತಿಕ್ ಬೇಲೆ ಕೊರ್ನಗ ಕುಂಟಾಲ ಜಂತಿಲ್ನ ನೆನಪಾಂಡು ಅಡೆ ಪೋದು ಎನ್ನ ಕಷ್ಟವನ್ನು ತೆರಿಪಾದು ಅಪ್ಪೆ ಬೆಂತದೇವತಿನ ಎನ್ನ ಊರುದ ಬಲಕ್ಕು ಕಡಪುಡು ಪಂಡದು ಆರಿಡ ನಟ್ಟಿಯೆ ಐಕ ಆರು ಪಂಡೇರು ದೇಶ ತಿರುಗು ಭಾಷೆ ಕಲ್ಪು ಮಂತ್ರೊಡು ಅಪ್ಪೆನು ಸಿದ್ಧಿ ಮಲ್ತೋಲ್ ನಾ ಪಂಡೇರು ಆರ್ನ ಪಾತ್ರದಲ್ಲಿ ಕೊನೆ ನಡತೆ ಅಪ್ಪೆ ಮಂತ್ರದೇವತಿನ ಒಲಿಸಾಯೆ ಎನ್ನ ಸೋಂತರಾಡಿ ಬರಿಕೇಡು ನಮ್ಮೊಂದು ಬತ್ತೆ ಕಲ್ವೆರೆ ಕಾಟ ಮಾಯ್ದು ಪೋಂಡು ಗೆಲ್ಕೈತ ಪುಡಿ ಎಂಕು ಪಲಿತುಂಡು ಗೆಲ್ಪುದ ಜವನೇರು ನೆತ್ತೆರ್ನ ಅರ್ಪಿತ ಮಲ್ತದು ಅರಿತ ಮುಡಿನ ಕಟ್ಟದು ಕಾಂತು ಬೈದನ ಕುತ್ತಟ್ಟುಡು ಪಾಡುನ ಪುರ್ಲೆ ತೂಪಿನಕಲ್ನ ಕಣ್ಣು ಗೊಂಜಿ ಪರ್ಬಣೆ ಒಂಜಿ ಪೊರ್ತುಗೂ ಕುಡೋರಿಯನ ಇಲ್ಲದ ತೆಲ್ಲವದ ಕಮ್ಮೆನಗೂ ಮೂಂಕುನು ಒಡ್ಡ ಹೊಂದಿತ್ತೆ ಆಂಡ ಇನಿ ಅಂಚತ್ತು ಪುಲ್ಯ ಬೊಲ್ಪುಗು ಲಕ್ಕದು ತಂಜನಗು ಬೆಂಜನ ಪಾಡ್ದು ಉನ್ಪಿನ ಮಲ್ಲಾದಿಗೆ ಬೈದುಂಡು ಈ ಮಲ್ಲಾದಿಗೆ
ಆ ಅಪ್ಪೆ ಕಡೆಮುಟ್ಟ ಒರಿತದು ಕೊರಡಂದು ಯಾನು ನಟ್ಟುನು ಆತೆ ಒಕ್ಕ ನಮ ದಾದ ಪನಿಯರೆ ಉಂಡು ಸ್ವಾಮಿ ಪಂಜಿಲೆಕ್ಕ ಪಾತೆರ್ದು ಪೊರ್ತು ಪೋಯಿನವೇ ಗೊತ್ತಾಯಿಜಿ ಕಟ್ಟೆ ಮಾರ್ದ ಚಂದಯ್ಯ ಕಾಮಂದಿರು ಏನನ್ನು ಚಾವಡಿಗೆ ಬರಿಯರ ಪಂತೆರಿಗೆ ನಮ್ಮ ತಡಮಲ್ಪುನ ಸರಿಯತ್ತು ಆಡೆ ಪೋದು ದಾದ ಅಂದು ತೂಪೆ. ಕಾಣಿಕದ ಮಂತ್ರ ದೇವತೆ ಯಕ್ಷಗಾನ ಕಥಾ ಪ್ರಸಂಗದಲ್ಲಿ ಒಂದು ಸ್ಮಾಲ್ ಬ್ರೇಕ್. ವಿರಾಮದ ನಂತರ ಗರ್ಲ್ ಫ್ರೆಂಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪಟ್ಟವೇರುತ ಮೆರೆದ ಒಂದಿನ ಆ ಪಟ್ಟವೇರುತ ಮೆರೆದ ಒಂದಿನ ಕಟ್ಟೆ ಮಾರಿನ ಅರಸು ಚಂದಯ್ಯ ಕೆಟ್ಟನ ಜೊತೆಯ ದುಃಖವಂತನೇ ಕೆಟ್ಟ ನಟನೆಯ ದುಷ್ಟ ವರ್ತನೆ ಬಿಟ್ಟು ಮನದಿ ಚಂದಯ ಮುಗಲಮೈಂದು ಮಾಯಿದು ಜಾಮಂದ ಬೊಲ್ಲಿ ಜಾರ್ನಗ ಮೂಡಯಕ್ಕಸದ ಬಿರಿದರಿಂಡು ಗುಮೆಲೊಂದು ಬರ್ಪಿನ ಪೊರ್ತುದ ಎರಿಕ್ ಮೇಯ್ಕೊರ್ನ ಭೂಮಿಗೆ ಬಲ್ಕಿರಾಂಡು ಕಟ್ಟೆಮಾರದ ಚಂದಯ ಬಲ್ಲಾಳನ ಬದುಕಿಗೆ ಪುಲ್ಯದ ಹೊಸತೇಜ ಸೇರಿಂಡು ದಾಯಪಂಡ ಹಿರಿಯರ ಕುಲುದಿನ ಈ ಪಟ್ಟದ ಮಣಿಟ್ಟು ಯಾನು ಕುಲುದು ವರ್ಷ ಕೆಲವು ಕರಿಂಡು ಆನಿಡ್ದೀನಿ ಮುಟ್ಟ ಯಾನು ಬೆಂದಿ ಬೇಲೆಡು ಈ ಕಟ್ಟೆಮಾರದ ಮಣ್ಣು ಪೊರ್ಲು ಪಲಿಗೆಡು ತೆಲಿಕೆ ನಲಿಕೆಡು ನಲಿತೊಂದುಂಡು ಯಾನು ಪಂಡಿಪಾತಿರ ಕೆಬಿಕೊಂಡೆ ಮಲ್ತು ಕೇನದು ಈ ಮಣ್ಣುಡು ಪೊರ್ಮಿನ ಒಕ್ಕೆಲ್ ಸಕ್ಕೆಲ್ ದಕ್ಲಿನ ಬೇಲೆ ತೂಕಲಿನ ಕಣ್ಣುನು ಮರ್ಲು ಮಲ್ತಂಡು ಅಪ್ಪೆ ಬಾಲೆದ ಪೊರ್ಲು ತಿರ್ಲಿನ ದಿರ್ತು ತೋಜಾಂಡು ಮಾತಿರ್ನ ಗೇನದ ನಡೆಲ ಸತ್ಯಧರ್ಮಗೂ ತಿರುಗಂಡು ಕಟ್ಟೆ ಮಾರದ ಮಣ್ಣು ರಾಮರಾಜ್ಯ ಅಂದು ಪುಗರ್ತೇನು ಕೇನಂಡು ಇಂಚಿತ್ತಿ ಸತ್ಯದಿಂಜಿ ಮಣ್ಣುಡು ಒಕ್ಕೆಲ್ ಸಕ್ಕೆಲ್ ದಕ್ಲಿನ ಮೋಕೆಡು ಬುಲೈನ ಈ ಚಂದಯ ಬಲ್ಲಾಳಿನ ಭಾಗ್ಯವಂತಿನಿ ಸರಿ ಆಂಡ ಇಂಚಿಪ್ಪ ನಡತಿನ ಒಂಜಿ ಕಥೆನಿ ಎನ್ನನಗ ಕೇಳಿ ಕಿಡಿಕಿಡಿಯಾಗಿ ಚಂದಯ ಗಿಡಿಗಿಡಿಯಾಗಿ ಚಂದಯ ಶೂಲಿ ಎಂದದೇ ಕಾತು ವೈದ್ಯನ ಜಾಲವನು ದಾವಿಡಿಯ ದೈವದೇವರ ಕೊಡಿಯಡಿಗೆ ಪನ್ಪಿನ ಈ ಕಟ್ಟೆ ಮಾರಡು ಕಾಟು ಕಲುವರ್ನ ಕೊಟ್ಟೆದಂಕಾರ ನೆಗಪರ ಸುರುವಾಂಡು ಇದೆತ್ತ ಕೈಕಂಜಿ ಕಂಡುದು ಪೋಂಡು ಜನಮಾನಿ ಮಂದಲೆಗೆ ನಡುವಿರಲಿಲ್ಲ ಪಗೆಲಾದು ಫಲಿತನು ಕಲುವರೆ ಕಾಟೋನು ಕಡುಪರೆ ಪಂಡದು ಕಾಪುಗುದಿಯ ಜವನೀರನು ಬೇಪುಗುದಿಯ ಬಿರುಸೆರೆನು ಏಪುಗುತಿಕ್ಕಿನ ಕಲುವರೆನು ಸೊಂಟನುರ್ಗಾದು ಕೋಡಿ ಮೂಲೆಗೆ ಪಾಡ್ದು ತಾಡುನ ಕಷ್ಟನು ಪನಿತು ದೂರ ಮಲ್ತೆ ಸಾದಿ ಮಲ್ತು ಕೊರಿಯೆ
ಈತ ಮಲ್ತಂಡಲ ಕೆಲವು ಜನಮಾನಿ ಮಂದಿಲು ಪನ್ಪಿನ ಪಾತೆರಕೆ ಎನ್ನಗ ಉರಿನಡೆ ಉಪ್ಪುದೀಲೆ ಕಾಪಂಡು ಇನಿ ಕಲುವೆರೆ ಕಾಟ ಬಲ್ಲಾಳೆರನ ಕಾಪಡು ಉಂತುದಿನತ್ತು ಆ ಕಲುವೆರನ ಕಾಟ ಉಂತುದಿನಿ ಸ್ವಂತಲಾಡಿ ಬರಿಕೆದ ಕಾಂತು ವೈದ್ಯನ ಭಕ್ತಿದ ಶಕ್ತಿಡು ಅಂಚನೆ ಮಂತ್ರದೇವತನ ಕಾರಣಿಕೊಡು ಈ ಜಿಂಡ ಈ ಕಟ್ಟೆ ಮಾರಡು ಸುಡು ಮಣ್ಣದ ಪುಗೆತ್ತ ರಾಸಿ ಎರ್ಕದು ಪೊತ್ತುದು ಉದಕ್ಕೆ ಮಾತ ಕಾರಣ ಕಾಂತು ವೈದ್ಯೆ ಅಪಗಂಡ ಈ ಚಂದಯ ಇತ್ತದ ದಾನ ಪ್ರಯೋಜನ ಕಾಂತು ವೈದ್ಯೆ ಕುಜಿಲು ಕತ್ತಿನ ಸೊಂಟಗು ತಿಕ್ಕಾದು ತಾರೆ ತಾರಿದ ಕೊಂಬು ಕಟ್ತದು ಕಲಿದೆಪ್ಪು ಜಾತಿದ ಉರಿ ಬಿರುವೆ ಎನನು ಮೀರುನ ಶಕ್ತಿ ಇತ್ತು ನಂದಾಂಡ ಯಾನಿ ಕಟ್ಟೆ ಮಾರಡಿತ್ತು ದಾನೆ ಫಲ ದೇವರನ ತೂಯರೆ ಮುಪ್ಪು ಮಾರುಪು ದೂರ ಉಂತುನ ಆ ತೀರ್ಥ ಜಾತಿದ ವೈದ್ಯೆ ಆತಮಲ್ಲ ಜನಾಯನ ಇಂಚನೆ ಇಪ್ಪಡು ಕಕ್ಕೆ ಕೊಡಿಮರಟ್ಟುಕುಳ್ಳುಂಡ ಗರುಡ ಪೂಜಿ ಪಂಚಾಂಡ ಕಾಂತು ವೈದ್ಯನಿ ಚಾವಡಿಗೆ ಬರ್ರೆ ಬಂತೆ ನನಲ ತೋಜುಜೆದಾನೆ ಇಂತು ಯೋಚಿಸುತ್ತಿರಲು ಚಂದಯ ಅಂತರಂಗಕ್ಕೆ ಮಣಿದ ವೈದ್ಯನು ಕಾವಂದನೆ ಕಾಂತು ವೈದ್ಯೆ ಸೊಲ್ಮೆ ಸಂದಾಯೆ ಅರಮಣಿಕ್ಕೆ ಲೆಪುಡಾಯರಿಗೆ ದಾನೆ ಕಾರಣ ಅಂದು ತಿರಿಜತ್ತೆ ಬುದ್ಧಿ ಜಯ ಬಂದ ದೇವತೆಯೋ ಕಾಂತು ವೈದ್ಯ ಕಾವಂದರೆ ತುಳುನಾಡದ ಪೊರ್ಲು ಪಲಿಕೆ ಓಲುಂಡು ಏರ್ಲ ಕೇಂಡೈನಿ ಪನೊಡಾಯಿನಿ ಕಾಟು ಕುಕ್ಕುದ ಮರಟ್ಟು ತಿಗತ್ತ ಪಟ್ಟು ಕಟ್ಟಿನ ಕಟ್ಟೆ ಮಾರದ ಮಣ್ಣುಡು ಅಂದಾನು ಇಂಚಂದು ತಿರಿನಕುಲು ಪುಗರೊಂದುಲ್ಲೇರು ಸರಿ ಬುದ್ಧಿ ಅಂಡ ಇಂಚಿಪ್ಪ ಈ ಮಣ್ಣದ ಸತ್ಯ ಬುಕ್ಕ ಸತ್ವ ಇನಿ ದೆಂಗುದು ಬಾಪನ ಕಾಲ ಬರಂದುಂಡತ್ತ ಇಜ್ಜಿ ಕಾವಂದರೆ ಈ ಮಣ್ಣಿಗೆ ಅಂಚಿನ ತತ್ತರ ಏಪಲ ಬರಂದು ಬುದ್ಧಿ ಬರಂದು ಕಾಂತು ತತ್ತರ ಬರಂದು ಪಂಡದು ಈ ಪನ್ಪನೆ ಅಂಡ ಬತ್ತಿನ ತತ್ತರಗು ಜನಮಾನಿಗೆ ಉತ್ತರ ಗೊರೇರೆ ಎಂಕು ತೀರಂದು ದಾಯಪಂಡ ಏನಿ ಕಾಲೊಡ್ದಿಂಚಿ ಧರ್ಮನಗಪ್ಪನ ಈ ಮಣ್ಣಿಗೆ ಪಿಲೆ ಬೈದಜಿ ಅಂಡ ಇನಿ ಕೋಡಿರು ಕಲುವೆರೆ ಕಾಟ ಮಲ್ಪುನ ಬೇಲಗು ಕುಂದೆಲು ಜನಮಾನಿಲು ಪಗೆಲ್ಡೆ ಸಾಧಿನಡಪರಾವಂದಿನ ಪೋಡಿಗೆದ ಬೆರ್ಮೆಲು ಉಂದು ದಾಯ ಆಂಡು ಇಂಚಾಂಡು ಯೋಚನೆ ಮಲ್ಪುನಗ ಜನಮಾನಿಡ ತಿಕ್ಕುನ ಉತ್ತರ ಒಂಜೆ ಹೌದಾದ ಪಂಡ ಮಲಯಾಳಿ ರಾಜ್ಯೊಡದು ಕಾಂತು ವೈದ್ಯ ಒಂಜಿ ದೈವನು ಕನತದು ಇಲ್ಲಡು ನಂಬೊಂದುಲ್ಲೆ ಆ ಕಾಲದೈವದ ಕೂಟಲನೆ ನಮ್ಮ ಮಣ್ಣುಗೆ ಪಾಸನ ಪನ್ಪೇರಿ ಅಪಗಂಡ ಇಂದಕ್ಕೆ ಮಾತ ಕಾರಣ ಕಾಂತು ವೈದ್ಯ ಪನ್ಪನಕ್ಕೆ ದಾಲ ಸಂಶಯ ಇಚ್ಚಿ ಬುದ್ಧಿ ಅಂಚ ಪನಡೆ ಬುದ್ಧಿ ದೊರೆಯೇ ರೋಜಬು ಯೋಗ್ಯ ಬಲ್ದ ದೊರೆಯೇ ದೊರೆಯೇ ರೋಜವು ಯೋಗ್ಯವಲ್ಲ ಹತ್ತು ಬುದ್ಧಿ ಮಂತ್ರ ದೇವತೆ ಇರುವ ನಾದಗೆ ದೋಷವಿಲ್ಲ ಓ ದೇವರೇ ಮಂತ್ರ ದೇವತೆ ಇರುವ ತಾನಕ್ಕೆ ದೋಷವಿಲ್ಲ ಅಂದು ಬುದ್ಧಿ ಪರದೊರೆ ಸಿರಿಯ ದಡಿವ ಅಪ್ಪೆ ಪರದೊರೆ ಸಿರಿಯ ದಡಿವ ಅಂದಂದ ಭಕ್ತರಿಗಿಂದು ವರ ನೀಡದೆ ಮಾತೆಯೇ ಮೇಲೂ ದೊರೆಯ ದೋಷವು ಯೋಗ್ಯವಲ್ಲ ಕಾವಂದರೆ ಸಂಶಯ ಪಂಪಿನ ಪಾಶನು ದಾಯ ಬಿತ್ತುವರ ಬುದ್ಧಿ ಕಲ್ವೇರ ಕಾಟಗೂ ಆ ಅಪ್ಪೆ ಮಂತ್ರ ದೇವತೆ ಎನ್ನ ಭಕ್ತಿದ ಲೆಪ್ಪುಗೂ ಓಕೊಂದು ಬೆತ್ತದ ಪಿರವು ಕಂಜಿ
ಬೆರಡದ ಬಿರವು ಕಿನ್ನಿ ಸೂಜಿದ ಪಿರವು ನೂಲು ಬತ್ತಿಲೆಕ್ಕ ಬತ್ತದು ಆ. ಎನ್ನ ಇಲ್ಲದ ನಿಲೆಯಾಯಿರು ಗೆಂಡದ ಬರ್ಸುಗು ಕರ್ಬದ ತತ್ರ ಪತ್ತಿರು ಕಂಚಿದ ಕೋಟೆಗೆ ಅಲವುದ ಬೇಲಿಯಾಯಿನ ಆ ಅಪ್ಪೆ ಮಂತ್ರ ದೇವತಿನೇ ಕಲ್ವೆರೆ ಕಾಟ ತಲ್ತದು ಕಟ್ಟೆ ಮಾರದ ಜನಮಾನಿಲೆ ಕಷ್ಟನು ದೂರ ಮಲ್ತಿನ ಮಹಾಮೇರು ಶಕ್ತಿಯೇ ಆರು ದನಿಕುಲೆ ಅಂಚಿ ಶಕ್ತಿಗೆ ಕೋಂಗಿ ಕಟ್ಟಡೆ ಬುದ್ಧಿ ಕೋಂಗಿ ಕಟ್ಟಡೆ ಕಾವಂದರೆ ದಡಿ ಕೊರ್ಪಿ ತೆಡಿಲಾದು ನಮ್ಮ ಈ ಮಣ್ಣಿಗೆ ಹಾಕಿರಿ ಬುರ್ಚಿ ಬುದ್ಧಿ ಆ ದೋಷರು ನಮ್ಮ ಕಟ್ಟನ ಬರ್ಚಿ ದನಿಕಲೇ ಬರ್ಚಿ ಭರದಿ ಕ್ರೋಧವ ದಾಳಿ ನುಡಿದನು ಅರುಹದಿರು ನೀ ಧರ್ಮ ಬೋಧನೆ ನರಲು ಮುಂದೆ ಮುಚ್ಚೆಯಾಬಾಯಿ ಕಾಂತ ವೈದ್ಯ ಓ ಏರೆನ ನಡೆಕ್ಕುಂತುದು ಪಾತಿರುವ ಪನ್ಪಿನ ಗೇನ ನಿನಡ ಉಂಡತ್ತ ಅಂದಪ್ಪ ಎಂಚಿನ ತೆಡಿಲ್ದವರುವಾದ ಈ ಮಣ್ಣಿಗೆ ಹಾಕುನ ಅಂಚಿನ ಕಾಟು ಭೂತದ ಕತೆ ಎನ್ನ ಬದುಕಡ ಅವೇತೋ ಯಾನು ಎಕ್ಕ ಸಕ್ಕ ಕೇಂದಯ ಕುಡ ಎಂಚಿನ ನಿನ್ನ ಲೆಪ್ಪುಗು ಓಕೊಂದು ಈ ಮಣ್ಣಿಗೆ ಬೈದನು ಅಂಚಿನ ಭೂತ ಈ ಮಣ್ಣುಡು ಪರೆಬಲ್ಲಿ ನಿಕ್ಕಿ ಈ ಮಣ್ಣಿಡು ಬದುಕೊಡು ಪನ್ಪುನ ಆಸೆ ಇತ್ತುಂಡ ಆ ಕಸರು ಭೂತನು ಕೊನದು ಕಡಲ್ದ ನೀರಿಗೆ ಪಾಡದ ಬಲ ಇಜ್ಜಿಂದ ಈ ಊರಿಗೂ ಬೆರಿ ಪಾಡ್ದ ನಡಪು ರಡ್ಡೆಟು ಓಬೋಡು ಬಂದು ಈಯ ತೆರಿಪಾವು ಅಯ್ಯ ಅಪ್ಪೆ ಲೆಪ್ಪುಗು ಬಾಲೆ ಬರ್ಪಿನಿ ಬಾಲೆ ಬುಲಿಪುಗು ಅಪ್ಪೆ ತರ್ಕುನು ಒಂದು ಮಾತ ಲೋಕದ ನಿಯಮ ಅತ್ತೆ ಅಂಚ ಈ ಬಾಲೆದ ಬುಲಿಪುನು ಕೇಂದು ಆ ಅಪ್ಪೆ ತರ್ಕ ಪತದು ಏನನು ಬೊಕ್ಕ ಈ ಊರ್ನು ಬಾಮಿಯಾಲ್ ಅಂಚಿನ ಅಪ್ಪೆನು ಯಾನ ಕಡಲ ನೀರಿಗೆ ಪಾಡೋಡೆ ಬುದ್ಧಿ ಕಾವಂದರೆ ಜಲ್ಮಗು ಬತ್ತಿನ ಈ ಮಣ್ಣನಾಂಡಲ ಬುಡುವೆ ಆಂಡ ಈ ಜಗತ್ತನೇ ಉಂಡು ಮಲ್ದಿನ ಆ ಅಪ್ಪೆನು ಬುಡೆ ಬುದ್ಧಿ ಬುಡೆ ಈ ನಿಡಿದು ಬೊಕ್ಕ ಈ ಕಟ್ಟೆ ಮಾರು ಮಣ್ಣದ ನೀರ್ದ ಋಣ ಎಂಕು ಮುಗಿಂಡು ಈರೆಗೆ ಬಾಧೆ ಕುರ್ಪಿನ ಅಪ್ಪೆನಲ್ಲೇ ತೊಂದು ಕಟ್ಟೆ ಮಾರಿದ ಗಡಿ ಮೀರಿದು ಪೋಪೆ ದನಿಕಲೇ ಗಡಿ ಮೀರಿದು ಪೋಪೆ ಓಪೆಂದು ದಾಯ ಉಂತುದಾ ಹೋಯ್ ಜಡ ಚಾಕಿರಿದ ಕುಲು ಕೆಕ್ಕಿಲಿಗೆ ಕೈ ಪಾಡದು ಪಿದ ನೂಕರೆ ಕಾತೊಂದು ಕೊರ್ಚಿ ಬುದ್ಧಿ ಯಾನು ಪೋಪೆ ಜನಪದ ನುಡಿಗಳ ಕೇಳುತ್ತದೆ ಮಣಿಯದರಾಯನ ಘನದಯ ಮುರಿಯುವೆ ಮನೆ ಮಹಾಕಾಳಿ ಸೊರ್ಗಿನ ಅಹಂಕಾರಡು ಎರ್ಕಿನ ದಿಮ್ಮುಕಡು ಸತ್ಯವಂತೆ ಕಾಂತು ವೈದ್ಯಲ್ ಚಂದಯ ಬಲ್ಲಾಡೆ ದಂಕಿಯೇ ಧರ್ಮದೈವ ಆಯಿನ ಈ ಮಂತ್ರದೇವ ಕಲಂಕದ ಕರತೆ ಯಾನು ಎನ್ನವು ಪನ್ಪಿ ಮಲ್ಲದಿಗೆಡು ಮಾಯದ ಬಿಲೆ ಎಂಚಂದು ತೆರಿಯಂದೆ ಪೋಯೆ ಈ ಬಿಲೆನು ಯಾನು ತೆರಿಪ್ಪವಡೆ ಯಾನು ತೆರಿಪ್ಪಾಯಿಗೆ ಪಂಡುದಾಂಡ ಬುಳ್ಳಿ ಗುಡ್ಡೆಡ್ದು ಜತ್ತಿರಕ್ಕೆ ಫಲದಾದ ಐಕಾತ್ರ ಕಾಂತು ವೈದ್ಯರ ಶಾಂತ ರೂಪಡು ಪೋದು ಬಾಮಿವೆ ಬಾಮಿವೆ ಯಾವ ಜನ ಮದಿಗೈದ ಪಾಪದಿ ಧರೆಯಲಿ ವಿಧವಾಯ್ತೆ ಎನ್ನುತ್ತಾ ಕಾವ ಶಕ್ತಿಯು ನೀನೆ ಮಂತ್ರ ದೇವತೆ ಎನ್ನುತ್ತಾ ತುತಿಸಿದರು ಅಪ್ಪೆ ಮಂತ್ರ ದೇವತೆ ಯಾನು ಇರೇನು ಪತ್ತೊಂದು ಓಡೆ ಪವಡಪ್ಪೆ ಈ ಜಗತ್ತಿಗೆ ಜೀವನು ಕೊಡ್ತಿನಾರು ಗುಡ್ಡೆದ ಕಲ್ಲನೇ ಮೂರ್ತಿ ಮಲ್ಪುನ ಶಕ್ತಿ ಇತ್ತಿನಾರು ಇರೆ ಮಾಯುಡೆ ಉಂಡು ಇರ್ಲು ಬಗೆಲು ಅಂಚಿನ ಆ ಮಹಮಲ್ಲ ಶಕ್ತಿ ಆಯ್ನ ಇರೆಗು ಆ ಚಂದಯ್ಯನ ಮಚ್ಚರದ ಕುರಿನ ಜಾಪಿನ ತಾಕತ್ ಇರೆಗೆ ದಾಂತೆ ಪೋಂಡಪ್ಪೆ ಒಂಜು ವೇಳೆ ಇರೆಗೆ ದಾಂತೆ ಪೋಂಡ ಈ ಕಾಂತು ವೈದ್ಯ ಈ ಭೂಮಿಡೆ ಬದುಕದು ಬಿಲೆ ಇಜ್ಜಿ
ಬಿಲೆದಾಂತಿ ಬದುಕು ಎಂಕು ಬುಡ್ಚಪ್ಪೆ ಬಿಲೆದಾಂತಿ ಬದುಕು ಎಂಕು ಬುಡ್ಚಿ ಯಾನು ಬದುಕುಜಿ ಯಾನು ಬದುಕುಜಿ. ಬಲುದರ ಕಷ್ಟದಿ ಬಳಲುವ ವೈದ್ಯನ ಬಳಿ ಬಂದು ಮಂತ್ರ ದೇವತೆಯೋ ಬಲುದರ ಕಷ್ಟದಿ ಬಳಲುವ ವೈದ್ಯನ ಬಳಿ ಬಂದು ಮಂತ್ರ ದೇವತೆಯೋ ಅಡಬೇಡ ನಿನ್ನಯ ನಿಲಯ ಸೇರುವೆ ನಾನು ಅಡಬೇಡ ನಿನ್ನಯ ನಿಲಯ ಸೇರುವೆ ನಾನು ಬಳಲದೆ ನಡೆ ಮುಂದೆ ನೀನು ಅಡಬೇಡ ತನ್ನ ಗೇನದ ಬಲೊಟ್ಟು ಕಟ್ಟೆ ಮಾರದ ಏಳಿಗೆದ ನಡೆಕು ಏನನ್ನು ತುಳಿತ ನಿನ್ನಡೆ ಏನನ್ನು ಲೆಪ್ಪುಡು ಒಯ್ತ ಕಾಂತು ವೈದ್ಯ ಅಪ್ಪೆ ಯಸನಾ ಪಂಪಿ ಗರುಕು ನಿನ್ನ ಉಡಲಾದಿಟ್ಟು ಜಾಗಿನ ಕೊರಡ ದಾಯ ಪಂಡ ನೆಲ ತುಂಬಿ ಮಹಾಶೇಷೆ ನಿಲವೂರಿ ಮಣ್ಣುಂದು ಇನಿತ ಬೇಲೆಗೆ ಇನಿಯೇ ಪಡಿತಿಕ್ಕುನ ಈ ಪಂಚವರ್ಣದ ನಾಡುಗು ಮಂತ್ರ ದೇವತೆಯಾದು ಮಂತ್ರೊಡೆ ಜತ್ತೊಂದು ಬತ್ತೆ ಕಣನೀರ ದೆಪ್ಪಡ ಬೆರಿಪಾಡದು ವೈದಿನ ಸೋಂತಲಾಡಿ ಬರ್ಕೆಗೆ ಬಂಜಿಪಾಡದು ಪಿರಪು ನಿತ್ಯದ ಜಾಗಡಿ ಅನನ್ನು ತಾಪನೆ ಮಲ್ಪು ತಂತ್ರದ ಚಂದಯ್ಯಗು ಕುತಂತ್ರಡೆ ಉತ್ತರನು ಯಾನು ಕೊರ್ಪೆ ಕುತಂತ್ರಡೆ ಉತ್ತರನು ಯಾನು ಕೊರ್ಪೆ ಅಪ್ಪೆ ಮಂತ್ರ ದೇವತೆ ಎನ್ನ ಬುಲಿಪುನು ಕೇಂದ್ರದು ಇಡೆಗು ಪಾದ ಊರಿಯರೆ ಎಂಕು ಅನುಕೊರಿಯರೆ ಇಂದೆರದು ಮಿತ್ತದ ಭಾಗ್ಯ ಎಂಕು ದಾದ ಬೋಡಪ್ಪೆ ಓ ಮಂತ್ರ ದೇವತೆ ಇರೆ ಕಾರ್ಣಿಕೊಡು ತುಳಿಗಾಲಿ ಅಡಿಲಕ್ಕದು ಕಟ್ಟೆ ಮಾರನು ಮುತ್ತುದು ಆ ತಂದಯ್ಯಗು ಹಿರಿಯನ ಶಕ್ತಿ ಎಂಚಿನಂದು ತೆರಿಪವಡು ಅಪ್ಪೆ ಮಂತ್ರ ದೇವತೆ ಹಿರೇ ಕಾಪುಡಪ್ಪೆ ಹಿರೇ ಕಾಪುಡು. ಚಂದಯನ ಕಡು ಸೊರಕುದು ಪೊಲಿಪೊಡು ಉಗ್ರ ದೃಷ್ಟಿನಿ ಕಟ್ಟಮಾರದ ಮಣ್ಣಿಗೆ ದೀದು ಕೋರ ಕೊಟಲನೆ ಕೊರ್ಪೆ ಸಿರಿದಿಂಜಿ ಮಣ್ಣಿಗೆ ಪುರಿ ಪತ್ತದು ಮಂತ್ರ ದೇವತೆ ದಾದಾಂದು ತೆರಿಪವೆ. ಕಾರ್ಣಿಕದ ಮಂತ್ರ ದೇವತೆ ಯಕ್ಷಗಾನ ಕಥಾ ಪ್ರಸಂಗದಲ್ಲಿ ಒಂದು ಸ್ಮಾಲ್ ಬ್ರೇಕ್. ವಿರಾಮದ ನಂತರ ಗರ್ಲ್ ಫ್ರೆಂಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಧರಣೀಶ ಚಂದಯ್ಯ ಮರುಳನೋ ತೆರದಲಿ ಧರಣೀಶ ಚಂದಯ್ಯ ಮರುಳನ ತೆರದಲಿ ಇರವನು ಕಾಣದೆ ಮುಂದೆ ಇರವನು ಕಾಣದೆ ಮುಂದೆ ಪೊರೆಯುವ ದೈವವು ಮಂತ್ರ ದೇವತೆ ಸತ್ಯ ಪೊರೆಯುವ ದೈವವು ಮಂತ್ರ ದೇವತೆ ಸತ್ಯ ಶರದಿಗೆ ಶರಣೆಂಬೆ ನಾನು
ಧರಣಿಜ ಚಂದಯ್ಯ ಮರುಳನಾದರದಲ್ಲಿ ಆ ಆ ಅಯ್ಯೋ ದೇವರೇ, ಕಟ್ಟೆಮಾರದ ಚಂದಯ ಊರಿನ ಒಂಜೊಂಜಿ ಪಜ್ಜೆಡ್ಲ ಊರ ಏಳಿಗೆದ ಗುಟ್ಟು ನೆಗತೊಂದಿತ್ತಂಡು ಆಂಡ ಪಜ್ಜೆ ಇನಿ ಎಂಕ್ ಕರ್ಬದ ಕರ್ಪನೆಯಾದ ಫಲಿತಂಡು ಊರಿಡಿ ಸಿರ್ಕು ಸಂಕಡ ಅರಮನೆದ ಪಟ್ಟದಾನೆ ಮರ್ಲು ಪತ್ತದು ಪಿರ್ಚಿ ಕಟ್ಟೊಂದುಂಡು ಕಿದೆಟ್ಟಿತ್ತನ ಗಿಡದೆರ್ಲು ಪಾರು ಪಾರ್ದು ಅರೆದ್ದುದು ನಾಲೈ ಪಿದಾಯ ಪಾಡ್ದ ಅಡ್ಡಬೂರಿಯ ಬೊರಿಯರೆ ಪೋನಗ ಪೆತ್ತಲು ಪೇರುಗುರ್ಪುಜ ತೊಟ್ಟಿಲ ಪುರುಬಾಲೆಲು ಕೀಲು ತುಲ್ಲು ತುಲ್ಲರದು ಬುಲಿತೊಂದುಲ್ಲ ದುದಾನೆ ವಿಚಿತ್ರ ಪಂದು ಬಲ್ಯಾಯಡ ಬಲಿಮೆ ಪಾಡ್ದು ತೂನಗ ಮಂತ್ರದೇವತೆ ಉಪದ್ರ ಅಂದು ತೂಜಿದು ಬತ್ತಂಡು ಕಾಂತು ವೈದ್ಯನು ಊರುಡ್ದು ಪಿದೈ ಪಾಡಿಯರು ಆಯನ ಪಿರ ಬರಿಕೆಗೆ ಲೆಪಡಾದು ಮಲ್ತಿ ತಪ್ಪುಗು ಕ್ಷಮೆ ಕೇಂಡದು ಸೊಂತಲಾಡಿ ಬರಿಕೆಗೆ ಪದರಾಡು ಮುಡಿನು ದೈವದ ಪುದರಿಗೆ ಬುಡ್ದು ಕೊರಡು ನೆಕ್ ತತ್ತರಡ ಕಟ್ಟೆ ಮಾರದ ಅರಮನೆ ಸುಡುಕಾರಿಯಾವು ಒಂದು ತೋಜಿದು ಬತ್ತಂಡು ಆ ಬಲಿಮೆದ ಶಕುನದ ಲೆಕ್ಕನೆ ಕಾಂತು ವೈದ್ಯನು ಕಟ್ಟೆಮಾರ್ದ ಚಾವಡಿಗೆ ಬರ್ರೆ ಬಂತೆ ತಾನೇ ತೋಜುಜೆ ಕಾವಂದರೆ ಅಡ್ಡಮೂರುಂಡೆ ಬುದ್ಧಿ ಬರಿಯರೆ ಪಂಡರ್ಗೆ ದಂಚ ಬತ್ತೆ ಕಾಂತು ವೈದ್ಯ ಓ ಅರೆತ್ತನಾಯ ಪರಡು ಮುರೆತ್ತನಾಯ ತಿನೋಡು ಪನ್ಪಿನ ಪಾತೆರ ಎನ್ನ ಪಾಲಗ ಸತ್ಯಮಂತ ಹ ನಿನ್ನ ಭಕ್ತಿದ ಶಕ್ತಿನ ತೂದು ಎಂಕ್ ತಡೆಬರವಂದೆ ಹ ನಿನ್ನ ಮಿತ್ತು ನಂಜಿನ ದೂಸುದು ಅಪ್ಪೆ ಮಂತ್ರದೇವತೆನ ದಂಕಿಯೆ ಓ ಮಲ್ತಿ ತಪ್ಪುಗು ಅಪ್ಪೆ ಎಂಕ್ ಶಿಕ್ಷೆ ಕೊರಿಯಲು ಹ ಜಾತಿಡು ತೀರ್ತಂದು ನಿನ್ನನ್ನು ದೂಷಣೆ ಮಲ್ತೆ ಹ ಇತ್ತೆ ಅಪ್ಪೆಡ್ದು ತೆರಿಂಡು ನಿನ್ನ ನೀತಿನಿ ಎತ್ತು ಮಲ್ಲೆಂದು ಹ ಕಟ್ಟೆ ಮಾರ್ಗ ಪುಲ್ಸುದ ನರಪಾನೇನ ಈ ಹ ಎಂಕ್ ಕ್ಷಮೆ ಕೊರಡು ಕಾಂತು ವೈದ್ಯ ಎಂಕ್ ಈ ಕ್ಷಮೆ ಕೊರಡು ಕಾವಂದರೆ ಈಗ ತಪ್ಪು ಮತ್ತೊಂದುಲ್ಲಾರು ಇದಕ್ಕೆ ಕ್ಷಮೆ ಕೊರಿಯರೇ ಯಾನಿ ಏನು ಮಾತ ಆ ಸತ್ಯಗು ಸಂದಿನವು ಅಪ್ಪೆನ ಕಾರಣಿಕ ಇತ್ತೆ ಅಂಡಲ ಇದಕ್ಕೆ ತಿರುಂಡತ್ತಿ ಇಂಕ ಆತೇ ಯಾವ ಬುದ್ಧಿ ಕಾಂತು ವೈದ್ಯ ಓ ನಿನ್ನ ಭಕ್ತಿ ಹಿಡ್ದು ಅಪ್ಪೆ ಮಂತ್ರದೇವತೆ ಈ ಮಣ್ಣಿಡು ನಿಲೆಯಾಯಲ್ಲ ಹ ನಿನಡ್ದು ನನ್ನ ಆತು ಈ ಕಟ್ಟೆ ಮಾರು ಸಿರಿದಿಂಗಿದು ಬೆಳಗಡು ಹ ಐಕಾತ್ರ ಹ ಪದರಾಡಿ ಮುಡುಕಂಡ ದೈವದ ಪುದರಡು ಉಂಬಳಿ ಕೊರ್ಪೆ ಹ ಅಪ್ಪೆನ ಪೂಜನೆ ಪೊರ್ತುಡು ಈ ಕರಿತೊಂದು ಬಲ ಹ ನಿಕ್ ದಾಲ ಸಹಾಯ ಬೊಡುಂದಾಂಡ ಎಂಕ ತೆರಿಪಾಲ ಊರುಗು ಬರ್ಪನ ಗಂಡಾಂತರನು ಗಾವುಗ ಪಾರಾದು ಹ ಈ ಮಣ್ಣಿಗೆ ಮುಲ್ತ ಜನಮಾನ್ಲಿಗೆ ಏಳಿಗೆ ತಿಕ್ಕುಲೆಕ ಮಲ್ಪನ ಭಾರ ಹ ನಿಕ್ ಕಾಂತು ವೈದ್ಯ ಆವು ಕಾವಂದರೆ ಈರೇನ ಪಾತೆರನು ತಲೆಟು ತುಂಬುದು ಅಪ್ಪೆನ ಚಾಕ್ರಿನ ನಿತ್ಯ ಮಲ್ತೊಂದು ಬರ್ಪೆ ಸಂಕ್ರಾಂತಿ ಪೂಜೆ ಕರಿತದು ಪ್ರಸಾದನು ಈ ಚಾವಡಿಗೆ ಪತೊಂದು ಬರ್ಪೆ ಎಂಕ್ ಅಗಪರೆ ಅನುಕೊರ್ಲಿ ಆವು ಹೋದು ಬಲ ಅಪ್ಪೆ ಕಾಪ ಸತ್ಯವಿಲ್ಲದ ರಾಜ ವೈಭವ ನಿತ್ಯವೆನ್ನುವ ಕಾತು ವೈಭವ ನಿತ್ಯವೆನ್ನುವ ಕಾತು ವೈದ್ಯನು ಮತ್ತನಾಗೂತ ಮಂತ್ರ ಮೂರ್ತಿಗೆ ಮತ್ತನಾಗೂತ ಮಂತ್ರ ಮೂರ್ತಿಗೆ ಶತ್ರುವಾದರೆ ಮತ್ತನಾಗುತ್ತ ಮಂತ್ರ ಮೂರ್ತಿಗೆ ಶತ್ರುವಾದ ಸತ್ಯವಿಲ್ಲದ ರಾಜ ವೈಭವ ನಿತ್ಯವೆನ್ನುವ ಕಾಂತು ವೈದ್ಯನು ಮತ್ತನಾಗುತ್ತಾ ಒಂಜಿ ನೆಲ ಬೊಲ್ಪುಗು ಲಕ್ಕದು ಕಾಂತು ಬೈದ್ಯೆ ಜಾಲಜತ್ತು ಪೋಯಡ ಬೊಕ್ಕ ಬರ್ಪಿನಿ ಕೈಕಂಜುಲು ಕಿದೆ ಸೇರುನ ಪೊರ್ತುಗೆ ತಾಯೆ ಪಂಡ ಒಂಜಿ ಗಲಿಗೆಲ ಎಂಕ್ ಪುರ್ಸೊತ್ತಿಜ್ಜಿ ನಮೈತೆ ದುಂಬುದ ಲೆಕ್ಕತ್ತು ಸ್ವಾಮಿ ಈ ಬರ್ಕೆಗೆ ಪದ್ರಾಡು ಮುಡಿ ಉಂಬೊಲಿ ಬತ್ತಿ ಬೊಕ್ಕ ನಮ್ಮ ಜನನನೇ ಜನಕಿಲೆಗೆ ಬೇತೆ ದಾಯ ಪಂಡ ಜನಕುಲು ಏನನ್ನು ಲೆಪ್ಪುನಗ ಎಂಕ್ ಪೋವಂದೆ
ಕುಲ್ಲೆರ ಆಪುಂಡೆ ಪಲ್ಲೆಗೆ ಈರು ದಾದ ಪಣಪರನ್ನ ಮಂತ್ರ ದೇವತೆಗೆ ದುಂಬು ರಡ್ಡು ಸರ್ತಿ ದೀಪದಿ ಒಂದಿತ್ತೆ ಇತ್ತೆ ಒಂಜಿ ಸರ್ತಿ ದೀಪದಿ ಬರಲ ಪುರ್ಸೊತ್ತಿಜ್ಜಿ ಐಕೆ ಯಾನೊಂಜಿ ತೀರ್ಮಾನ ಮಲ್ದೆ ನನ್ನ ಸಂಕ್ರಾಂತಿ ಮಾತ್ರ ಮಂತ್ರ ದೇವತೆಗೆ ದೀಪಿನಿ ಪಣದು ಆತ ಯಾವು ಓ ಕಾಂತು ಬೈದೇವೆ ಓ ದಾಯಂಚ ಪಾತೇರುವರೆ ಈರೇನು ಮಲ್ಲೆ ಮಲ್ತೀನಿ ಆ ಮಂತ್ರ ದೇವತೆ ಈರು ವರ ಮಣಿಪಂದೆ ಕುಲ್ಲುಲೆ ಏನನ ಎಂಚಿನೇ ಆ ಮಂತ್ರ ದೇವತೆ ಮಲ್ಲ ಮಲ್ಪುನು ಅಪಗಂಡ ಈರು ಈ ಮಣ್ಣಡೆ ಉಳ್ಳರ್ ಇರೆಂದಾಯೆ ಮಂತ್ರ ದೇವತೆ ಎಡ್ಡೆ ಮಲ್ದಿಜಿ ತಾಯಿ ಪಂಡ ಈರು ವೈಕಲ ಪ್ರಯತ್ನ ಬರ್ಪುಜಾರ್ ಅಂಚ ಈರು ಎಡ್ಡೆ ಆಪುಜಾರ್ ಬೊಕ್ಕ ಇದೆಗೊಂಜಿ ಯಾನ ಸತ್ಯ ಪನುಡೆ ಬೇಲೆ ಕುರ್ಪಿನಾಯೆ ಇತ್ತಿಂಡತ್ತೆ ಬೆನಿಪಿನಾಯಗ ಬೇಲೆ ಇಜ್ಜಿಂಡ ಆಯಗ ಓಲುಂಡು ಬೇಲೆ ಇತ್ತೆ ತೂಲೆ ಇರೆ ಈರೊಂಜಿ ನೂಲು ಪಾರ್ದಿನ ಬಟ್ರು ಇರೇನ ಮೇಯ್ಟಿದಲ್ಲ ಮಂತ್ರ ದೇವತೆ ವಸಯ ಪುಂಡ ಪಲ್ಲೆ ಮಂತ್ರ ದೇವತೆ ವಸಯ ಅವಡಾಂಡ ಈ ಪೂಜಾರಿಯೇ ಅವಡ್ಚೆ ಅಪ್ಪಗಾಂಡ ಮಂತ್ರ ದೇವತೆ ಮಲ್ಲೆನ ಈ ಪೂಜಾರಿ ಮಲ್ಲೆನ ತೂಂಡ ಪೂಜಾರಿಯೇ ಮಲ್ಲೆ ಈ ಪೂಜಾರಿ ಇತ್ತಿನೆಟ್ಟು ಆ ಮಂತ್ರ ದೇವತೆನ ಕಾರ್ಣಿಕ 4 ಜನಕ್ಲೆ ತೆರಿಂಡು ಇಜ್ಜಿಂಡ ಎಂಚ ತೆರಿವುನಿ ಇತ್ತೆ ಇರೆಗಲ ಮಂತ್ರ ದೇವತೆ ಒಂದೊಂದು ಗೊತ್ತೆರೀನಿ ಈ ಕಾಂತು ಬೈದತ್ತೆ ಈರೋರ ಮಣಿಪಂದೆ ಕುಲ್ಲುಲೆ ಮಂತ್ರ ದೇವತೆಲ್ಲ ಇಜ್ಜಿ ತಂತ್ರ ದೇವತೆಲ್ಲ ಇಜ್ಜಿ ಯಾನು ಇರುವಾಯಿಲಿ ಗುಂಡಿಡಿ ಮೀಯ ರೆಪಿದಡ್ನಿ ಹೋದು ಮೀದು ಬತ್ತದಿರದ ಪಾತೇಳ್ವೆ ದೇವಿಯು ಕಾಂತ ವೈದ್ಯನ ಗರ್ವವಿಳಿದುವೆನೆಂದು ಗೋಪದಿ ಪರಮ ಶಕ್ತಿಯ ಮಂತ್ರ ದೇವದವನೆದಳಾದ அண்ணுகு எக்கந்தினாது சம்பத்துக்குரிய காந்து வைத்தியது ஆண்ட இனி அவனு காரணிக்கு பாடி ಮಂತ್ರ ದೇವತನ ಶಕ್ತಿನಿ ತಂತ್ರ ಕುತಂತ್ರ ಬಂಡಿ ಎರಿಕಿನ ಸುಕೃತ ಸಂಪತ್ತುಡು ನಡು ಇರುಡು ತತ್ರ ಭತ್ತುನ ಪುಡಿಮೆಯಾಯಿ ಆಯನ ಇಂಚಿನ ಬುದ್ಧಿ ಐನು ಮುಡಿಯರವಲ್ಲಿ ಆಯನ ಮುಡಿಯರವಲ್ಲಿ ಐಕು ಮೋಡಾದು ಇತ್ತೆ ಇರುವೈಲು ಗುಂಡಿಡಿ ಮೀಯೊಂದಿಪ್ಪನ ಆಯನು ನೀರ್ದ ತಳಕ್ಕು ತರ್ಪು ನಡುವ ನೀರಲಿ ನೀನು ಕೈಯ ಬಿಡುತ್ತಲಿಯನ್ನಾಗ ಮಂತ್ರ ದೇವತೆ ನಡುವ ನೀರಲಿ ನೀನು ಕೈಯ ಬಿಡುತ್ತಲಿಯನ್ನಾಗ ಪಡಿಸಿದೆ ಅಪಹಾಸ್ಯ ಜಗದೀ ಎನ್ನ ಪಡಿಸಿದೆ ಅಪಹಾಸ್ಯ ಜಗದೀ ಕಡೆಯ ಕಾಣಿಸಬೇಡ ದಡವ ಸೇರಿಸೋ ಕಡೆಯ ಕಾಣಿಸಬೇಡ ದಡವ ಸೇರಿಸೋ ಭಕ್ತರೊಡತಿಯೇ ಶ್ರೀಮಂತ್ರಮೂರ್ತಿ ಮಂತ್ರ ದೇವತೆ ನಡುವ ನೀರಲಿ ನೀನು ಕೈಯ ಬಿಡಲು ಬೇಡ ಅಮ್ಮ ಓ ಅಪ್ಪೆ ಮಂತ್ರ ದೇವತೆ ಮಂತ್ರ ದೇವತೆ ದೇವರ ಉಡಲ ಗುಂಡೊರ್ದು ಕುಮೆನುನ ಅಗ್ಗಿದ ಒರುವಾದು ಬೈದಿನಾರು ಈರಪ್ಪೆ ಈ ಭೂಮಿಡು ಅಪ್ಪೆನ್ನು ಕಾಂತು ಬೈದಡ ಲೆಪ್ಪಯಾರಿ ಎಂಕು ಒಂಜಿ ತೆರಿಂಡವು 10 ತೆರಿಯಂದು ಅಪ್ಪೆ ಈರ್ನ ಕೋಪದ ಉರಿಟ್ಟು ಎರನು ಪೊತ್ತವಡೆ ಬಾಲೆ ದುಂಕುಂಡ ಅಪ್ಪೆ ಪಾಸಾನ ಕುರುವಲೆ ಅಮ್ಮ ಇರೆ ಬಾಲೆ ಕಾಂತು ಕಾಂತು ಬೈದ್ಯಗ್ ಬರೊಂದಿನ ಸಂಪತ್ತು ವರನೆ ಬನ್ನಗ ಎಂಕು ಮದ ಏರ್ದು ಪೋಂಡಪ್ಪೆ ಎಂಕು ಮಾಪು ಮಲ್ಪುಲೆ ಅಪ್ಪೆ ಮಾಪು ಮಲ್ಪುಲೆ ಕಾಂತ ವೈದ್ಯ
ಚರಣದಿ ಮಣಿದಿಗ ವೈದ್ಯನ ಪಿಡಿದೆತ್ತಿ ಆ ಚರಣದಿ ಮಣಿದಿಗ ವೈದ್ಯನ ಪಿಡಿದೆತ್ತಿ ಕರುಣೆಯೋಳ ಮಂತ್ರಮೂರ್ತಿ ಮರುಕವೇ ತಗೆಗೇಳು ಕ್ಷಮಿಸಿದೆ ನಾನಿನ್ನ ಮರುಕವೇ ತಗೆ ಬೇಳು ಕ್ಷಮಿಸಿದೆ ನಾನಿನ್ನ ಸ್ಥಿರವಾಗಿ ಸೇರು ಎನ್ನೊಳಗೆ ಸೇರು ಎನ್ನೊಳಗೆ ಪಿಡಿದೆತ್ತಿ ಆ ಆ ಕಾಂತು ವೈದ್ಯ ಅಪ್ಪೇ காண்டே இருந்து பையமுட்ட பெந்து பெந்தது தெகர நெத்தெரு மண்ணுகு பாடுது ಊರ್ಯಾಯನ ತೊರಿಪುದುಂಕುನು ತಾಂಗು ತಾಂಗುದು ನೆಲತ್ತು ಸಮ ಬಗ್ಗೊಂದು ಇತ್ತ ಕಲ್ವೆರೆ ಕಾಟ ತಡೆಯರೆ ತೀರಂದೆ ಬೈನಿಲೀಕೆ ಏನನು ಸುಗಿತ್ತ ಏನನು ಒಯ್ತ ಒಯ್ಪುದಾನಿಲೆಟ್ಟು ನಿನನು ಸರ್ತ ಉಂತಾಯಿನ ಸತ್ಯೇಯಾನು ಸರಿ ನಿನನು ಏರು ಪಂಡದು ರಾಜಗಳೊಟ್ಟು ತೋಜಾಯಿನ ಏನನು ದಂಕಿಯನ ಮಂತ್ರದೇವತೆ ಏರಂದು ಸೊರ್ಕುಳು ಬಂಡನ ಮಂತ್ರದೇವತೆ ಲೋಕಗೆ ತಮೆರಿಯಾದ ಉಪ್ಪುನ ಈರು ಈ ಪೊರ್ಕೊಲಿ ಬಾಲೆದ ತಪ್ಪುನೂ ಮನ್ನಿಪುಜರೇ ಅಪ್ಪೆ ಇಜ್ಜಿ ಈರು ಮನ್ನಿಪುಜರ್ ದಾಯ ಪಂಡ ಈರ್ನ ಉಡಲ ಅದೆಟ್ಟು ಕೋಪದ ಕೊಲ್ಲಿ ಅಡಿದಿ ಒಂದೇ ಉಂಟು ಮಲ್ಲೆತ್ತಪ್ಪೆ ಮಲ್ಲೆತ್ ರಾಜ ಕಲುಟು ಉಂತ ದಿನ ಈ ಕಾಂತು ವೈದ್ಯನು ಕೂಸುರು ಪತ್ತದು ಇತ್ತೇನೆ ಮರಣದ ಮಜಲ್ಗೆ ಪಾರಾದು ಬಿಡ್ಲೆಪ್ಪೆ ಮರಣದ ಪಜಲ್ಗೆ ಪಾರಾದು ಬಿಡ್ಲೆಪ್ಪೆ ಕಾಂತು ವೈದ್ಯ ಪರಮ ಮಂಗಳವಾಗುವುದು ಪರಮ ಮಂಗಳವಾಗುವುದು ನೀ ತೆರಳು ನಾ ನೆಲೆ ನಿಂತ ಜಾಗಕ್ಕೆ ತೆರಳು ನೀ ನಾ ನೆಲೆ ನಿಂತ ಜಾಗಕ್ಕೆ ಪೊರೆಯುವೆನು ಮಾಯಕದ ಶಕ್ತಿಯ ನಿನಗೆ ನೀಡುವೆನು ಪೊರೆಯುವೆನು ಮಾಯಕದ ಶಕ್ತಿಯ ನಿನಗೆ ನಾ ನೀಡುವೆನು ಪೊರೆಯುವೆನು ಕಾಂತು ವೈದ್ಯ ಎಸನಗೆಪ್ಪಡ ಮಾತಲ ಮಹಿಮೇಂದು ಯಾನು ಎನ್ನಿದು ನಿಕ್ಕು ಶಕ್ತಿದ ಅಭಯನು ಕೊರ್ಪೆ ಸೋಂತಲಾಡಿ ವರ್ಕೆದ ಮಣ್ಣದ ಶಕ್ತಿನೂ ಒರಿಪಾದು ನಿನ್ನ ಪುದರ್ನು ನಾಲೂರು ಮೆರೆಪಾವೆ ಕಾಂತು ವೈದ್ಯ ನಿಕ್ಕು ಕುಲ್ಲುದು ಪಟ್ಟ ಎಂಕು ಕಲಿಯುಗೊಟ್ಟು ನಡತ್ತದು ಪಟ್ಟ ಜತ್ತಿ ಬಾಕಿಲಿಗೆ ಯಾನು ಹೋದು ನಿನ್ನ ಕೀರ್ತಿನು ಸೂರ್ಯಚಂದ್ರಾದಿ ಕಾಲ ಮುಟ್ಟ ಯಾನು ಅರ್ಲಾವೆ ಇಂದ ಒಂದು ಗೋಧೋಲಿ ಮುಹೂರ್ತ ಅಂಚೆ ಕತ್ತಲಲ 10 ಇಂಚಿ ಬಲ್ಪುಲ 10 ಈ ಪೊರ್ತು ಅಮೃತಗಳಿಗೆ ಪಂಡದು ನಿನನು ಮಾಯಮಲ್ ತೊಂದುಲ್ಲೆ ನಿನನು ಮಾಯಮಲ್ ತೊಂದುಲ್ಲೆ ಕಾಂತು ವೈದ್ಯನು ಮಾಯಮಲ್ತದು ತುಳುನಾಡು ಒರ್ಮೆ ಎನ್ನ ದಿಟ್ಟಿನದಿಯೇ ಕುಚ್ಚಾಡಿ ವರಿಕೆ ಕೊರಗ ವೈದ್ಯೆ ಗುಮ್ಮಡದಿಲ್ಲು ನೊಕ್ಕೆ ವೈದ್ಯದಿ ಪಾಂಡಿಗುಡಿ ಮೈರೆ ವೈದ್ಯದಿ ಕುಲವೂರು ಪೋಂಕ್ರ ವೈದ್ಯೆ ಬಳ್ಳಾಜೆ ಹೊನ್ಮೆಯ ವೈದ್ಯೆ ಪಾದದ ಇಲ್ಲು ಧೂಮ ವೈದ್ಯೆ ಪಣೆಮುಖ ಪೂವಪ್ಪ ಪೂಜಾರಿ ಇಂಚಿನ ಕೆಲವು ಭಕ್ತಿರನವುಲು ನಿಲೆಯಾದು ಕಲಕಾರ್ಮಿಕ ತೋಜಾದು ಕೋಲಬಲಿ ತಂಬಿಲ ಪಂಚಪರ್ವ ಪಟ್ಟಪರಕೆ ಗೆತ್ತೊಂಡೆ ಮೂಡಾಯಿ ಎಲ್ಲೆಸಾರ ಪಟ್ಟ ಪಡ್ಡಾಯಿ ಕವಿತಿಗುತ್ತು ಪಟ್ಟ
ಪತ್ತುಗುತ್ತು ಎಣ್ಣೆ ಬರಿಕೆ 16 ಮಾಗಣಿ ಸೇರಿಗೆ ಮಲ್ತೊಂದು ಗ್ರಾಮದೇವರೆಡ ಅಪ್ಪಣೆ ಪಡೆದು ತಿರುಪತಿ ತಿಮ್ಮಪ್ಪ ದೇವರನ ವರ ಪ್ರಕಾರ ನಂಬಿ ಸಂಸಾರನು ಕಾಪುನ ತಮಿರಿಯಾದು ಈ ಮಣ್ಣನ್ನು ತಾಂಗೊಂದು ಬರ್ಪೆ ಪರಪುನ ತೆಲಿನೀರ ಸುದೆಯಾದು ಪರತೊಂದು ಪೋದು ನಮ್ಮಿನ ಕೆಲಿನ ಬಾರಡು ಬೆಳಗಾವೆ ಮಹಮಲ್ಲ ತುಡರಾಪೆ ಮಹಮಲ್ಲ ತುಡರಾಪೆ ಮಹಮಲ್ಲ ತುಡರಾಪೆ. ಮಂಗಳ ಶ್ರೀ ಕಟಿಲೇಶ್ವರಿಗೆ ಜಯ ಮಂಗಳ ಪಿತ್ತಿಲ ಭಗವತಿಗೆ ಮಂಗಳ ಮಂಗನೋ ಜಯ ಮಂಗನೋ ಮಂಗಲ ಕಟಿಲೇಶ್ವರಿಗೆ ಜಯ ಮಂಗಳ ಪಿತ್ತಿಲ ಭಗವತಿಗೆ ಮಂಗಳ ಗೋಕರ್ಣನಾಥನಿಗೆ ಶುಭ ಮಂಗಳ ಬ್ರಹ್ಮ ವೈದ್ಯರಿಗೆ ಜಯ ಮಂಗಳೋ ಶುಭ ಮಂಗಳೋ ಮಂತ್ರ ದೇವತೆಗೆ ಮಂಗಳೋ ಮಂಗಳೋ ಮಂಗಳೋ. ಇದು ಇವತ್ತಿನ ಗರ್ಲ್ ಫ್ರೆಂಡ್ ಕಾರ್ಯಕ್ರಮ. ಮುಂದಿನ ಗರ್ಲ್ ಫ್ರೆಂಡ್ ಕಾರ್ಯಕ್ರಮದಲ್ಲಿ ಮತ್ತೆ ಭೇಟಿಯಾಗೋಣ ಅಂತ ಹೇಳ್ತಾ ಇಯರ್ ಮೈ ಚೇಂಜ್ ಐ ವಿಲ್ ದ ಸೇಮ್ ಅಂತ ಹೇಳ್ತಾ ಕೀಪ್ ವಾಚಿಂಗ್ ನಮ್ಮ ಟಿವಿ. ಬೈ ಬೈ, ಟೇಕ್ ಕೇರ್.